ತುಳು ಪಿಕ್ಚರ್ ಒನ್ನೆ ಇಂಚು ಉಪ್ಪೋಡು ಬಾರಿ ಶೋಕಾನು ಬಸ್ಸು ಸಮಯ ತೂಪುಡು ಫಸ್ಟ್ ಟೈಮ್ ತುಳು ಪಿಕ್ಚರ್ ಬಾರಿ ಕ್ವಿಕ್ ಲೈಕ್ ಆಂಡ್. ಬಟ್ ಪೂರ ಆಕ್ಟರ್ ನಕುಲ್ಲ ಎಡ್ಡೆ ಎಡ್ಡೆ ಆಕ್ಟ್ ಮಲ್ತದೆ. ಮಾತೆರ್ನ ಸುರುರ್ದು ಕಡೆ ಮಟ್ಟಲ್ಲ ಇಂಕ್ಲೇನೆ ಒಂಜಿ ಖುಷಿ ಮಲ್ತದೆ. ಖುಷಿയാണ്, ಶೋಕಾಂಡ್ ತೂವರೆ. Super super 100. Super. Movie ಮಸ್ತ್ ಶೋಕ್ ಆತಂಡ್. ಪೂರಲ ಮಲ್ಟಿ ಟ್ಯಾಲೆಂಟೆಡ್ ಆದ್ ಆಕ್ಟಿಂಗ್ ಆತಂಡ್. ಪೂರೆಡ್ನಲ ಮಸ್ತ್ ಶೋಕ್ ಆತಂಡ್. ಕುಡಲ ಕುಡಲ ತೋಡು ನಾವೊಂದು. ಬಾರಿ ಶೋಕ್ ಆಗ್ತದೆ. ಆ್ಯಕ್ಟಿಂಗ್ ಪ್ರತಿಯೊಂದು ಸೂಪರ್ ಆಗ್ತದೆ. ನನರ ತೂರು ಒಂದು super film. Amazing. Vineeth sir super, all the best. Super sir, all the best. Super, complete entertainment. Song ಎದ್ದತ್ತಿನ picture ಎದ್ದತ್ತೆ ಭಾರಿ ಖುಷಿ. Family entertainment, good movie. Super ಆತಂಡ್. Film super. Super ಇತ್ತು, ಇಷ್ಟ ಆಯ್ತು. ತೆಲಿಪೋಲಿ ಗಮ್ಮತ್ ತೆಲಿಪರೆ ತಂಡ ಈ ಫಿಲ್ಮ್ ತುಲಿ. Super good show. Vineeth and Rahul, you rock. ಭಾಳ ಶೋಕ್ the movie. ಮಾತಾಡಿಲ್ಲ ತೂಲಿ ಭಾಳ ಶೋಕ್, ಸೂಪರ್ ಆಗಿದೆ. ಸೂಪರ್ ಇತ್ತು, ಖುಷಿ. ಸೂಪರ್ ಇದೆ. ಫಸ್ಟ್ ಟೈಮ್ ತುಳು ಮೂವಿ ಅದೇ ಸ್ಟೋರಿ. ಮುಕ್ಲೇಲಿ ಮತ್ತೆ ಮತ್ತೊಂದು ಫಂಕ್ಷನ್ ಮಲ್ಪೋಲಿಯಾ? ಇರ್ದಾಲ ಟೆನ್ಷನ್ ಮಲ್ಪೊಚ್ಚಿ. ನಮ ಮಲ್ಪುನ ಫಂಕ್ಷನ್ ಇಡೆ ಮುಟ್ಟ ಆತಿಜ್ಜಿಗೆ ನನ್ನ ಆಪುಜಿಗೆ. ವಂಡರ್ಫುಲ್ ಮೂವಿ. ಏರೆಗ್ಲ ಬತ್ತು ತೂವಲ್ಲಿ. Super movie, complete package, too good. Full on entertainment, full paisa vasool. It is definitely going to create a history and it should. All round cinema, super. Super. Hero Vineeth super ಆಗ್ತಂಡೆ. Comedy ಬೊಕ್ಕ ತೆಲ್ತು ತೆಲ್ತು ಇಂಕ್ಲೆ ಬಂಜಿದಾನೆ, ಖುಷಿ ಅಂಡ್. ಸೂಪರ್ ಮೂವಿ, ಪೈಸಾ ವಸೂಲ್. ಒಂದು ಫಿಲಿಮ್ ದಾದ ಮಾತ ಬೋರ್ಡ್ ಮಾತು ಉಂಡು, ಕಾಮಿಡಿ ಉಂಡು, ದುಃಖ ಉಂಡು, ಫೈಟಿಂಗ್ ಉಂಡು. ಕಾಮಿಡಿ ಅಂತೂ ಸೂಪರ್ ಸೂಪರ್. Super ending. ನಮ್ಮ ಅಮ್ಮ ಅಶೋಕ್ ಬರಿಂಕೇರ್ನ ಪ್ರೋಗ್ರಾಮು ಸೈಕಲ್ ಬ್ಯಾಲೆನ್ಸ್ ದಲ್ಪ ನಾಲ್ ಟ್ಯೂಬ್ ಲೈಟ್ ಕಟ್ಟದು ಸೈಕಲ್ ತಿರ್ಗಾ ಎಲ್ಲ ಕತ್ತಾವು. ಸೈಕಲ್ ಬ್ಯಾಲೆನ್ಸ್. ಖುಷಿ ಅಂಡ್ ಫ್ಯಾಮಿಲಿ ಸಮೇತ ತೂಪಿನಂಚಿ ಪಿಕ್ಚರ್ ಅಂದು ಮೆಸೇಜ್ ಇತ್ತು. Super, I like it. Super ಉಂಡು, ಮಸ್ತ್ ಸೌಂಡ್ ಮಲ್ತಿರು. ಸ್ಟೋರಿ ಅವಡು ಮಾತ ಪೂರ ಸ್ಕ್ರೀನ್ ಪ್ಲೇ ಅಟ್ ಸೂಪರ್ ಆದನ್ನು. ಮಸ್ತ್ ಸೌಂಡ್ ಮಾತೆಲ್ಲ ತೂಪುನಂಚಿನ film. It was a fantastic movie. Tulu movie ಭಾರಿ ಶೋಕ್ ಇತ್ತು. ಯೂಶಲಿ ತುಳು ಒಂಚೂರು ಬೋರ್ ಆಪುಂಡು ನಮಗೆ ಮಾತ್ರೆಗ್ಲ. ನಮ್ಮ ಬೈದಿನ ಮಾತ್ರ ತರ ಮೂವಿ ಮಸ್ತ್. All the best. Acting was very good. Overall, it was very good. Super movie. Full ಟೀಮೇ ಬೈದನಲ್ಲೇ ಪೊಣ್ಣು ಪೊಂಜೋಲು. ಸೂಪರ್. ಹಾ, ಖುಷಿ ಅಂಡಪ್ಪ. ಹಾ, ನಲ್ಲ ತೆಡ್ಡವಾದ. ಜೋರುಂಡು, ಅಂಚ ಲೈಟ್ಲ ಬ್ರೈಟ್ ಆತಂದು. Super movie. Vineeth acting out standing. ಎಂಗ್ಲಿಗೆ ಸ್ಟಾರ್ಟಿಂಗ್ the last ಮುಟ್ಟ ಭಾರಿ ಶೋಕ್ and. Exactly, beautiful film. ಪ್ರತಿಯೊರಿ ಇಲ್ಲಿಯ ಜೋಕ್ಲೇರ್ದು ಫ್ಯಾಮಿಲಿ ಪೂರ ಫುಲ್ ತೂಪಿನಂಚ ಫಿಲ್ಮ್. ಪೂರೆಲ್ಲ ತುಳುವೇರ್ ತೂವಡು, ತುಳು ಫಿಲ್ಮ್ ಸಪೋರ್ಟ್ ಮಾಡ್ಬಿಡು. ವಿನೀತ್ rocks. Entertainment, entertainment, entertainment. Super movie. Last 10 years ಇದು the best movie which I seen. ಮಾರ್ನಿ ಮಟ್ಟ ಗಿರ್ಗಿಟ್ ಒಂಜಿ ಸ್ಟ್ಯಾಂಡರ್ಡ್ ಸೆಟ್ ಮಲ್ದಿತ್ತು. ನಾನು ಐನ್ಲ ಬ್ರೇಕ್ ಮನ್ಪುನ ಅಂಚಿನ ಪರ್ಫಾರ್ಮೆನ್ಸ್ ಬೈತಂಡು. Super movie. One of the best like Tulu movie in the film industry. Okay, amazing direction, amazing screenplay. ಪೂರ ಮಸ್ತ್ ಹೆಡ್ ಆತನ. There is like no boring at all. Tulu industry day ಈತನೇಟ್ ಆವಂದಿನ ಬೆಸ್ಟ್ ಫಿಲ್ಮ್ ಅಂತ ಬನ್ನೋಡಿ. Super super. Super ಆತಂಡ್. ಇಡೀ ಫುಲ್ ಒಂಜಿ ಫ್ಯಾಮಿಲಿ ಕುಲ್ಲು ತೂಪುನಂಚಿನ entertainment movie. Total family entertainer, miss ಮಲ್ಪರ ಅವನ್ನ. ಕ್ಲಿಕ್ ತೆಲ್ ತೆಲ್ತದ ಸಾಕಂಡು. Super. Fully packed entertainment movie, a must watch. ಭಾರಿ ಪೊರ್ಲುದ ಸಿನಿಮಾ, ಖಂಡಿತವಾದ ಒಂದು ಯಶಸ್ವಿಯಾದ ಸಾಗೋಡು. ಭಾರಿ ಬೊರ್ಲು ಆತನ ಸಿನಿಮಾ. ಎಂಕಲ್ ಫ್ಯಾಮಿಲಿ ಸಮೇತ ನಾನು ತೂಪ ಮಾತಾಡವಾದ. Excellent, excellent. I am proud of our team. ಒಳ್ಳೆ ಮಾಡಿ. ಬ್ಯೂಟಿಫುಲ್ ಮೂವಿ, ಬ್ಯೂಟಿಫುಲ್ ಮೂವಿ. ಮಾತೆಲ್ಲ ತೋಡು, ಮಾತೆಲ್ಲ ತೋಡು. ಎಕ್ಸಲೆಂಟ್ ಮೂವಿ. ನಕ್ಕು ನಕ್ಕು ಹೊಟ್ಟೆ ಎಲ್ಲ ನೋವು ಬಂತು ನನಗೆ. ತುಳು ಫಾಲೋ ಮಾಡ್ಲಿಕ್ಕೆ ಆಗೋದಿಲ್ಲ. Wonderful, wonderful movie. Definitely a worth watch for all the Tulu people. Raj Sounds Lights rocks. Movie ಒಂಜಿ ಚೂರು ಬೋರಿಂಗ್ ಇಜ್ಜಿ, ಕ್ಲೈಮ್ಯಾಕ್ಸ್ ಅಡ್ಡ ಟ್ವಿಸ್ಟ್ ಉಂಡು. ನನ್ನ ಸುರು entertainment, entertainment, entertainment. You can watch many more times, not once or twice, many more times. Very good. If you see once, you feel like seeing again and again. Film ಅಂದ್ರೆ ಫಿಲ್ಮ್, ಇಂಥ ಫಿಲ್ಮ್ ಯಾವತ್ತು ನೋಡಲಿಲ್ಲ. ಭಾರಿ ಖುಷಿ ಆಗ್ತದೆ. ಎಲ್ಲ ನಮ್ಮನೇದು ಉಂಟು ಅದರಲ್ಲಿ. ಹಾಸ್ಯ, ಡ್ರಾಮಾ, ಫೈಟಿಂಗ್, ಕೂಗುದು ಅದೆಲ್ಲ ಸ್ವಲ್ಪ ಬೇರೆ. ಒಳ್ಳೆ ಖುಷಿಯಾಗಿದೆ, ಬೋರ್ ಅಂತ ಇಲ್ಲ. ತುಳು ಭಾಷೆಗೆ ಒಂಜಿ ಎಡ್ಡೆ ಮರ್ಯಾದೆ ಕನಪನ ಫಿಲ್ಮ್ ಇದ್ದಾರೆ. ಭಾರಿ ಖುಷಿ ಅಂಡ್ ಭಾರಿ ಲಾಯಕ.